21 ವರ್ಷದ ಬೊಕ್ಕ ಕಂಡನಿ ತೀರ್ನು ಆರು ತೀರ್ನು ಹಿಡಿದು ಬೊಕ್ಕ ಎತ್ತಲೇನು ಬುರ್ಚನ್ನ ಪಾತೆರ ಮಾತ ಕೇಂದೆ ಲಾಸ್ಟ್ಗೂ ಬೇತಾಕಲ್ದ ಪಂಡೆ ಅಕ್ಲೆಲ್ಲ ಡಿಸೆಂಬರ್ ಗನಗ ಸಾವು ಆಪುಂಡು ಪಂಡೆ ಜನವರಿ 14 ಸಾವು ಹಾದಲಾತನು ಪೂಜಿ ನಮಕ್ ಡಿಸೆಂಬರ್ ಸಾವು ಅರದಿ ಕುಂತಲ್ಲ ಓನ್ ಗ್ಯಾರಂಟಿ ಎಂಕ ಹಾಕುತ್ತನಲ್ಲ ಮಲ್ಲೆ ಜನ ಎನ್ನ ಬಾಲೆನ ಈಡಿತ್ತೆತ್ತ ಅಂಡ ಅಪ್ಪಾಯಿನಲ್ಲಿಗೆ ಜೋಕುಲು ಹಿಡಿದು ಮಲ್ಲ ಓವುಲ ಬದುಕತ್ತು. ವೆಲ್ಕಮ್ ಬ್ಯಾಕ್ ಟು ವಿಜಯ್ ಕವಿತಾಸ್ ವರ್ಲ್ಡ್ ಯೂಟ್ಯೂಬ್ ಚಾನಲ್. ನಾನು ಕವಿತಾ ಮಾಣಿ. ಬದುಕ ತಿರುಳು, ಇದು ವ್ಯತೆ ಕಥೆಯ ಪಯಣ. ಹೊಸ ಕಾರ್ಯಕ್ರಮ ನನ್ನ ಯೂಟ್ಯೂಬ್ ಚಾನಲಲ್ಲಿ ಪ್ರತಿ ಶನಿವಾರ ಪ್ಲೇ ಆಗಲಿಕ್ಕಿದೆ. ಸೊ ಯಾರನ್ನು ಮೊದಲನೇ ಸಂಚಿಕೆಯಲ್ಲಿ ತರೋದು ಅಂತ ತುಂಬ ಕನ್ಫ್ಯೂಷನಲ್ಲಿದೆ. ಆಲ್ರೆಡಿ ತುಂಬ ಜನರನ್ನು ಶೂಟ್ ಮಾಡೇ ಆಗಿದೆ. ಸೊ ಆದರೂ ಕೂಡ ಮೊದಲನೇದಾಗಿ ಈ ಒಂದು ಸಂಚಿಕೆಯಲ್ಲಿ ಯಾರನ್ನು ತೋರಿಸೋದು ಅಂತ ತುಂಬ ಕನ್ಫ್ಯೂಷನಲ್ಲಿದ್ದೆ. ಅಂದರೆ ಅಷ್ಟು ಬದುಕಲ್ಲಿ ತುಂಬ ಕಷ್ಟಪಟ್ಟು ಮೇಲೆ ಬಂದವರಾಗಿರ್ಬೋದು, ಅಥವಾ ಬೇರೆ ಬೇರೆ ವಿಷಯದಲ್ಲಿ ಅಂದರೆ ಕಷ್ಟ ಅಂತ ಜೀವನದಲ್ಲಿದ್ದು ಈಗಲೂ ಕೂಡ ಕಷ್ಟ ಅನುಭವಿಸ್ತಿರುವವರು ತುಂಬ ಜನ ಇರ್ತಾರೆ. ಸೊ ಯಾರನ್ನು ಮಾಡೋದು ಅಂತ ತುಂಬ ಕನ್ಫ್ಯೂಷನ್ ಆಗಿದೆ. ಸೊ ಅದಕ್ಕೋಸ್ಕರ ನನ್ನ ಬದುಕಲ್ಲೇ ಅಂದರೆ ನಾನು ಪ್ರತ್ಯಕ್ಷವಾಗಿ ಕಂಡಂತಹ ನನ್ನ ತಾಯಿ ಬಗ್ಗೆನೇ ಮೊದಲೇ ಎಪಿಸೋಡ್ ಮಾಡುವಂತಾಯಿತು. ಯಾಕಂತ ಹೇಳಿದರೆ ಅಷ್ಟು ಕಷ್ಟಪಟ್ಟಿದ್ದಾರೆ, ಈಗಲೂ ಕೂಡ ಕಷ್ಟಪಡ್ತಾ ಇದ್ದಾರೆ. ಸೊ ಯಾಕೆ ಎಲ್ಲರೂ ಕೂಡ ಬೇರೆಯವರ ವಿಚಾರಗಳನ್ನು ಮಾಡ್ತಾ ಹೋಗ್ತಾರೆ, ಆದರೆ ಮನೆಯಲ್ಲೇ ಸಮಸ್ಯೆಗಳಿರಬೇಕಾದ್ರೆ ಯಾಕೆ ಆ ಸಮಸ್ಯೆಗಳನ್ನು ಹೇಳ್ಕೋಬಾರ್ದು ಅಂತಾಯಿತು. ಸೊ ಅದಕ್ಕೋಸ್ಕರ ಮೊದಲನೇದಾಗಿ ನನ್ನ ತಾಯಿಯನ್ನೇ ಫಸ್ಟ್ ಎಪಿಸೋಡ್ನಲ್ಲಿ ನಿಮಗೆ ತೋರಿಸ್ತಾ ಇದ್ದೇನೆ. ಸೊ ಹಾಗಾದರೆ ಬನ್ನಿ, ನನ್ನ ತಾಯಿ ಏನು ಹೇಳ್ತಾರೆ, ಎಷ್ಟು ಕಷ್ಟಗಳನ್ನು ಎದುರಿಸ್ತಾ ಇದ್ರು, ಈಗ ಹೇಗಿದ್ದಾರೆ, ಎಲ್ಲವನ್ನ ಕೂಡ ನೋಡ್ಕೊಂಡು ಬನ್ನಿ. ಎಲ್ಲಿಯಪ್ಪನ ಹಿಡಿದು ಬತ್ತನ ಮದುವೆ ಆಯ್ನಡೆ ಮುಟ್ಟಲ್ಲ ಕಷ್ಟೋಡೆ ಇತ್ತೆ. ಮದುವೆ ಆದಾಯಿ ಬೊಕ್ಕ 11 ವರ್ಷ ಮುಟ್ಟ ಎಂಕಲ್ನ ಎನ್ನ ಜೀವನದ ಪಂಡ ಎಡ್ಡೆ ಇತ್ತನು. ಐದಕ್ಕೆ 11 ವರ್ಷದ ಬೊಕ್ಕ ಕಂಡನಿ ತೀರಿ ಬೊಕ್ಕ ಜೋಕ್ಲಿನು ಬಾರಿ ಬಂಗುಡು ಸಾಂಖ್ಯಾನು ಒಲು 4 ತಿಂಗಳು ಮುಟ್ಟದೆಲ್ಲಲು ಗಂಜಿ ಪೊರಿಯರು ಎಂಕ್ಲೇನು. ಐದಕ್ಕೆ ಎಂಕ ಒಂದು ಬಿಸಿ ಊಟದ ಅವಳು ಎತ್ತೇರು ದಿನೊಟ್ಟು 20 ರೂಪಾಯಿದ ಲೆಕ್ಕ ಎಂಕ ಸಂಬಳ ಕೊಟ್ಟೆ ಬಂದೇರ ಐಕ್ಲ ಪೋಯೆ ಐನ ಹಿಡಿಟ್ಟು ಏರನ್ನ ಇಲ್ಲಲ್ಲ ಕರ ಬಿಸಲದಿಕ್ಕೆರೆ ನೆಲ ಒರೆಸೇರ ಮತ್ತು ಎತ್ತೇರು 30 ರೂಪಾಯಿಗೆ ಅವಳು ಬೆಂದೆ ಮಾತ ಮಂತು ಜೋಕ್ಲಿನು ವಿದ್ಯಾಭ್ಯಾಸ ಮಾತ ಕಲ್ಪಾಯ 9 ವರ್ಷ ನೈಟ್ ಡ್ಯೂಟಿ ಆಸ್ಪತ್ರೆ ಗೌರ್ಮೆಂಟೆಡ್ ಮಂತದು ಪಂಡ ಇಂಚಿನ ಮಲ್ತೊಂದಿತ್ತಾರಲ್ವ ಡೆಲಿವರಿದ ಕೆಲಸ ಅಕ್ಲಿನ ಕ್ಲೀನಿಂಗ್ದ ಮಾತ ಮಂತದು ಜೋಕ್ಲಿನಡೆ ಲೆತೊಂದು ಪೋಂದು ಮನಸ್ಸು ಮಾತ ಪತ್ತೊಂದು ಇರೋಗೆರ ಸಣ್ಣ ಪತ್ತೊಂಬುದು ಅವ್ರು ಬೇಲೆ ಹೆಚ್ಚಿನ ಬೀಡಿ ಕಟ್ಟುದು ಜೋಕ್ಲಿನ ಮಾತ ಮಲ್ಲ ಮಂತದ ಹೆಕ್ಕ ಜೋಕ್ಲಿ ಎನ್ನ ಮಲ್ಲ ಮಗಕ್ಕೆ ಬೇಲೆ ತಿಕ್ಕೇರ ನಾನಾಗ ಐಲ್ಲ ಕಲೆ ಹೊಂಡೆ 5 ಬೊಕ್ಕ ಎನ್ನ ಮಗಲೇನು ಭಾರಿ ಕಷ್ಟೋಡು ಮದುವೆ ಮಂತದು ಕೊರಿಯ ಒಂಜಿ 2 ಜೋಕ್ಲೆರ್ದಾತು ಇತ್ತೆಂಗೆ ಕೊಂಜಿ ಎಡ್ಡೆಂದು ತೋಜುಂಡು ದಾಯಿ ಪಂಡ ಮನಸ್ಸುಡು ಇತ್ತಿನ ಬೇನೆ ಎಂಕ್ ಐನು ಏರ್ದ ಪಂಡಲ ಪ್ರಯೋಜನ ಇಜ್ಜಿ ಅಂಡೆ ಎನ್ನ ಲೆಕ್ಕ ನನಂಜಿ ಪೊಂಜವನಾಕ್ಲಿಗೆ ಆಯರ ಬಲ್ಲಿ ಎನ್ನ ಜೋಕುಲ್ ಲೆಕ್ಕ ಎರೆಗಳ ಕಷ್ಟ ಆಯರ ಬಲ್ಲಿ ನಾನು ಎಂಚನ್ನು ಮಂತದೆ ಅಂಚೆನೆ ನಿಕ್ಲ ಜೋಕ್ಲಿನ ಪೊರ್ಲುಡು ಮದುವೆ ಮಂತದ ಐನು ಸಾಂಕದ ವಿದ್ಯಾಭ್ಯಾಸ ಕೊರಂಡ ಆ ಜೋಕ್ಲಿಗೆ ವೇಪುಗುಲ ಪಿರಾವುಗುಲ ಸಾದಿಂಡು ದುಡ್ಡು ಬಂಗಾರು ಭೂಮಿ ಮಂತು ಕೊರಂಡ ಐಟಕ್ಲಿಗೆ ಲಡೈ ನಾಯ ಮಂತದು ಪಾಲಾದು ಮಾರ್ದು ಅಪ್ಪೇರು ವಿದ್ಯಾಭ್ಯಾಸ ಅಪ್ಪೆಲ್ಲು ಕೊರ್ಲೆ ಆ ಜೋಕ್ಲೇನು ಉದ್ಧಾರ ಮಂತು ಬಿಡ್ಲೆ ಆತೆ ಎನ್ನ ಅಂಡ್ ಪೊಪ್ಪ ತೀರ್ನಾಗಿರು ಎಂಚಿನ ಪೂರ ಪಾತೆರನ್ನು ಎದುರಿಸೋದರಂದು 6 ತೀರ್ನ ಹಿಡಿದು ಬೊಕ್ಕ ಎತ್ತಲೇನು ಬುರ್ಚನ್ನ ಪಾತೆರ ಮಾತ ಕೇಂದೆ ಅಂಡ್ ಅಕ್ಲಿ ಪಂಡೇರು ಪಂಡದು ಎಂಕ್ ದಾಲ ಬೇಜಾರಿಜ್ಜಿ ಯಾನು ಮಂತೇಂಡ ಎಂಕ್ ಇಜ್ಜಿನ ದೇವೇರು ಉಲ್ಲೇರತ್ತ ಏನ ಆತೇ ನೆನೆತ್ತು ನಾ ಬೊಕ್ಕ ಏನಾರ್ದು ದಾಯ್ತ ಪನ್ನೆರ್ಲ ಸಾಧ್ಯ ಇಜ್ಜಿ ಎಂಕ ಅಪ್ಪಗ ಜೋಕ್ಲಿ ಇಲ್ಲೇ ಇತ್ತ ಜೋಕ್ಲು ಮಲ್ಲ ಆಯಿ ಬೊಕ್ಕ ಜೋಕ್ಲಿಗೆ ಗೊತ್ತಾಂಡು ಜೋಕ್ಲಿ ಎಂಕ್ ಧೈರ್ಯ ಪಂಡ ತೀರ್ನ ಟೈಮುಡು ಎನ್ನ ಕಂಡನಿ ಕುಟುಂಬದಕ್ಲೆ ಇತ್ತನೆ ತಂದೆ ಎನ್ನ ಕುಟುಂಬ ಒಂಜಿ ಏರ್ಲ ಇಜ್ಜಾನು ನೀರೇ ಕರೆ ಮಾತೆನ ಕುಟುಂಬ ಡಿಂಚ ಬಂಡ ನಮ್ಮ ಅಕ್ಕ ತಂಗಿ ಏರ್ಪುರುಲ್ಲೇರು ನಮ್ಮ ಒಂಜಿ ಅಪ್ಪೆ ಕುಟುಂಬ ಅಂತ ಪನ್ಪುನ ಇಪ್ಪೇರು ಇರೆಗ್ ಆ ಟೈಮ್ ಮುಡಿ ಏರಿತ್ತೇರು ಪನ್ಪುನ ಎಂಕೆ ಎನ್ನ ಕಂಡನಿ ಕುಟುಂಬ ಎಲ್ಲ ನೀರೇ ಕರೆಯಲ್ಲ ಮಾತ್ರ ಒಂಜಿ ಇಲ್ಲು ನೀರೇ ಕರೆ ತಕ್ಲಿನ ಇಲ್ಲಿ ಇತ್ತನೆ ಅಪ್ಪಗನಿ ಏತಾಕ್ಲಿ ಮುಲ್ಪ ಪೋಪುನಕ್ಲಿ ಸನ ಎನ್ನ ಇಲ್ಲಾಗ ಬರ್ತದೆ ಎನ್ನ ಜೋಕುಲೆ ಆಡಿ ಎನ್ನ ಪಾತೆರೊಂದು ದಾಲ ಇಜ್ಜಾನು
ಸಾವು ಮುಟ್ಟ ಕಂಡನಿ ಕುಟುಂಬದಾಕಲು ಇತ್ತೇರು ಸಾವುರ್ದು ಬೊಕ್ಕ ನೀರೇ ಕರೆಕ್ಟಾಕಲು ಎಂಕಿತ್ತನೆ ರೈಲ ಬಟ್ಟೆಗೆ ಬೇರೆ ಕಾರಣದಾದ ಅವು ಬೊಚ್ಚಂದನ ಮಾತ ಪನಿಯರ ಸುರುಮಂತೇರು ಎನ್ನ ಜೋಕ್ಲಿ ನಾನು ಎಂಚ ಸಾಂಕುನೆ ಅದು ಗಂಜಿ ಉಂಡಿಯರ ಸನ ಎಂಕ್ ಅಪ್ಪಗ ಒಂದು ಇಜ್ಜಾಂಡು ಅರ್ಧ ಕಿಲ ಅರಿಯನ್ನ ಯಾನು ಬೀಡಿ ಕಟ್ಟದು ಕನತ್ತದು 4 ಜೋಕ್ಲೆ 3 ಜೋಕ್ಲೆ ಗಂಜಿ ಕೊರ್ದು ತೆಲಿಬಾರ್ದು ಯಾನು 2 ಗಂಟೆ ರಾತ್ರಿ ಉಂಟ ಬೀಡಿ ಕಟ್ಟದಲ್ಲ ಎಂಕ್ ದಾಯ್ತ ಎಂಕ್ ಬೊಚ್ಚಂದನ ಮಾತ ಪನಿಯರ ಸುರುಮಂತೇರು ವಾರಗಳೆಲ್ಲ ಬೊಚ್ಚನ್ನ ಕಂಡನಿ ಎಪ್ಪ ಹೋತೇರನ ಈ ಜೋಕ್ಲಿನ ಬರ್ತದೆ ಎಂಕ್ ಸಾಂಕ್ಯರ ಸಾಧ್ಯ ಇಜ್ಜು ಅಂತ ಹೋಯಿನಿ ಮುಟ್ಟದೆಲ್ಲ ಆರೆನ್ನ ಜೋರ್ತಿ ಮಾತನ ಲೈಫ್ ಒಂಜಿ ಇಪ್ಪುಂಡು ಮಸ್ತ್ ಖುಷಿ ಆಯ್ನ ದಿನ ಅಂಚೆನ ಮಸ್ತ್ ಬೇಜಾರಾಯ್ನ ದಿನ ಅಂದ್ ಇನ್ನ ಲೈಫ್ ಎಂಚಿನಮ್ಮ ಎನ್ನ ಮಗಳಿನ ಮದ್ವೆ ಮಂತು ಕೊರ್ನ ಮಸ್ತ್ ಖುಷಿ ಆಯ್ತು ಅಲ್ಲಿ ಮಸ್ತ್ ಬೇಜಾರ್ದ ಪಂಡ ಬೇಜಾರು ಪನೋಡುಂದಿಜ್ಜತ್ತ ನಿಕ್ಲಿಗೆ ಗೊತ್ತುಂಡತ್ತ ಬೊಕ್ಕ ಇತ್ತೆ ನಮ್ಮ ದಾಯ್ತಣ್ಣ ಒಂಜಿ ಈರು ಕಂಡ ನಿಜ್ಜಂದೆ ಎಂಕ್ಲೇನು ಪೂರ ಸಾಂಕ್ಯಾರು ಆ ಟೈಮಡು ಏರು ಪೂರ ದಾಯ್ತ ಪೂರ ಬಂದುಪ್ಪೇರು ಅವೇಟಿ ಇತ್ತೆಲ ಮರಪೆರ ಅಪ್ಪುಜಿ ಪನ್ಪಿನ ಒಂಜಿ ಓವಾಂಡ್ಲ ಉಂಡ ಏನ ಈ ಒಂಜಿ ಪಾತ್ರೆ ಏಪ್ಪಗಲ ಸೈಸೊಂಡ್ರೆ ಸಾಧ್ಯ ಇಜ್ಜಿ ಅವು ಲಾಸ್ಟ್ ಮುಟ್ಟಲೆ ಎನ್ನೊಟ್ಟಿಗೆ ಇಪ್ಪುಂಡು ಪನ್ಪಿನ ಒಂಜಿ ಪಾತ್ರೆ ಏನ ಈತ್ ಕಷ್ಟಡು ಜೀವನ ಕರಿತೊಂದು ಇತ್ತೇನಲ್ಲ ಆಸ್ಪತ್ರೆಡಿ ಏರಿಯರ್ ಎಂಕ್ ಕಾಸು ಕೊರ್ನೆಲ್ಲ ಚಾಕ್ರಿ ಬೇಲೆ ಮಂತನೆಕ್ ಕೊರ್ನೆಲ್ಲ ಎನ್ನ ಜೋಕ್ಲಿನ ಸಾಂಕೊಂದಿಪ್ಪುನಾಗ ಎನ್ನ ಅಕ್ಕನ ಮಗೆ ಎನ್ನ ಇಲ್ಲಾಗು ಬರ್ತದೆ ಎಂಕ್ ಹಾಕಿ ಆಂಡಲ ಹಾಕಿಂಡಲ ಮಲ್ಲೇಜ್ ಎನ್ನ ಬಾಲೆ ಹಾಕಿಂಡಲ ಎಂಕ್ ತೊಂದರೆ ಇಜ್ಜು ಬಂಡ ಇನ್ನು ಮನಸ್ಸು ಮರತದು ಬಿತ್ತೆ ಲಾಸ್ಟ್ಗೆ ಎನ್ನ ಜೋಕ್ಲಿಡ ಲಡೈ ಮಂತಿ ಲಾಸ್ಟ್ಗೂ ಬೇತೆ ಹಾಕಿಲ್ದ ಪಂಡೆ ಅಕ್ಲಿಲ್ಲ ಡಿಸೆಂಬರ್ಗನಾಗ ಸಾವು ಆಪುನೊಂದು ಪಂಡೆ ಜನವರಿ 14 ಸಾವು ಆದಲ ಆತನು ಪೂಜಿ ನಮಕ್ ಡಿಸೆಂಬರ್ ಸಾವು ಅರದಿ ಕುಂತಲ್ಲ ಓನ್ ಗ್ಯಾರಂಟಿ ಅಂಚಿನ ಪಾತೆರ ಎಂಕ ಅವು ಏಪುಗಳ ಮರಪೆರೆಜ್ಜಿ ಅವು ಮರತ್ತೇನೆ ಇತ್ತನಲ್ಲ ಆಯಾಗ ಈ ನೇನು ದೇವರೇ ಕೊರಡತ್ತಂದೆ ನರಮಣಿ ಕೊರಿಯರ ಇಜ್ಜಿ ಆಯಾಗ ದೇವರ ಎಂಚಿನ ಕೊರಿಯರ್ನಲ್ಲ ಎಂಕ ಅವು ದಾಳ ಒಂದು ಇಜ್ಜಿ ಎಂಕ ಹಾಕುತ್ತನಲ್ಲ ಮಲ್ಲೆ ಜನ ಎನ್ನ ಬಾಲೆನ ಇದಿತ್ತೆತ್ತ ಒಂಜಿ ಪಂಡದು ಡಿಸೆಂಬರ್ ಪಂತೆ ಜನವರಿ ಕನಕ ಆದ್ಬೋತುನತ್ತ ಅಪ್ಪ ಎಂಚಿನ ಆಯನ ಬಾಯಿ ಆದಿಪ್ಪು ಇನ್ನು ಪಂಡ ತನಕ ಅವು ಒಂಜಿ ಮರಪೆರ ಸಾಧ್ಯನೇ ಇಜ್ಜಿ ಅಂದ್ ಕೆಲವುದಕ್ಕೆ ಪನ್ವೇರು ಆ ಎಂಚ ಪಂಡದು ದಾಯ್ತಾಂಡ ಆಯ್ಗ ದಾದ ದ್ವೇಷ ಪಂಡದು ಆಯ್ಗ ಅಂಚಿನ ದ್ವೇಷ ದಾಯ್ತಾಯ್ತು ನಮ್ಮ ದೇಶದ ಆಲ ಇಜ್ಜನ ಎನ್ನ ಜೋಕ್ಲು ಆಯರ್ದು ಮಲ್ಲ ಅಂದು ಆಯರತ್ತ ಕಲ್ತೆರತ್ತ ಆಯ ಬೀದಿ ಬೀಕರಿ ಉಲ್ಲೆತ್ತ ಅಂತ ಪನ್ಪುಣ ಅಂಚಿನ ಇಂದು ಆಯಾಗ ಮನಸ್ಸಿಡಿತ್ತು ಐಕ್ ದುಂಬಾಯಿ ಒಂಜಿ ಪಾತೆರ ಬಂದಿತ್ತೆ ಆಯನ ಮಿತ್ತೆ ಕಂಪ್ಲೇಂಟ್ ಕೊರ್ಪೆ ಗೌರ್ಮೆಂಟ್ ಬೇಲೆ ದಿಕ್ಕಲ್ಲ ಜಾಬ್ ದಿಕ್ಕುಜಿಂದು ಬಂದ ಎನ್ನ ಬಾಲ ಅವೇ ಕರಗೊಂದಿತ್ತನೇಕ್ ಆಯಾಗಿ ಏರ್ನ ಆಯನ ನೆತ್ತಾಕ್ಲ ಫೋನ್ ಬತ್ತಂಡು ನಿಕ್ ಗೌರ್ಮೆಂಟ್ ಜಾಬು ದಿಕ್ಕಂದಲೆ ಕಾಯಿ ಮನ್ಪೆರ ಸಾಧ್ಯ ಇಜ್ಜಿ ಆಯ ಎಂಚಿನ ಎಫ್ಐಆರ್ ಪಾಡಾಡು ಹೂವೆ ಪಾಡಾಡು ಪಾಡಂದ ಲೆಕ್ಕ ಯಾಮ ಅನ್ಪೋಯ್ದು ಪಂಡದು ಎಫ್ಐಆರ್ ಸ್ಟೇಷನ್ಗೆ ಹೋದು ಎಂಕ್ಲ ಅವಳು ಪಂಡದು ಆಯ್ಕ ಆಯ್ ಪೊಲೀಸ್ ದಾಖಲೆ ಪಂಡೇರು ಐಕ್ ದಾಲನ್ ಮನ್ಪೊರ್ಚಿ ಎಫ್ಐಆರ್ ದಾಲ ಪಾಡ್ಪಾವಜ್ಜಿ ಆಯ್ಕ ತಿಕ್ಕೊಂಡು ಬೇಲೆಂದು ಪಂಡದು ಬಿಟ್ಲ ಸ್ಟೇಷನ್ ದಾಖಲೆ ಪಂತೇರು ಎಂಕ್ಲಿತ ಒಂಜೆ ಯಾನಿತ ಬೋದು ಗೌರ್ಮೆಂಟ್ ಆಸ್ಪತ್ರೆ ಧರ್ಮ ಅಡ್ಮಿಟ್ ಆವು ಅಡ್ಮಿಟ್ ಅದು ಇಂಚ ಹಾಕದಿರನು ಉತ್ತಾಚಲ ಅಂತ ಎಫ್ಐಆರ್ ಬರ್ದು ಈತು ಮಾತ ಆದ್ಲ ಕುಡ ಪಂಡೆ ಆ ಇಲ್ಲ ನನೊಂಜಿ ಸಾವು ಆಪುನೊಂದು ಪಂಡೆ ಆಂಡ ಆ ಸಾವುಗು ದೇವೇರು ತಂದೆ ಆಯ ಪಂಡದು ಆ ಓಡೊಂದು ಪನ್ಪುನಂಚಿನ ಇಜ್ಜಿ ಎನ್ನ ನನ್ನ ಜೋಕ್ಲಿ ಔಸ ಏತು ಕೊರ್ತೀರ ಆತಿಂದೆ ಪಂಡದು ಆಲೋಚನೆ ಮಂತೊಂದುಲ್ಲೆ ಆಯ ಪನ್ಪೇಂದು ಪನ್ಪುನಂಚಿನೊಂದು ಇಜ್ಜಿ ಅಂಡ ಅಪ್ಪಾಯಿನಲ್ಲಿಗೆ ಜೋಕುಲು ಇರ್ದು ಮಲ್ಲ ಓಲ ಬದುಕತ್ತು ಎಂಕ್ ಜೋಕುಲೇ ಬದುಕು ಎಂಕ್ ಬದುಕು ಬಂಗಾರ ಹೂವೆ ಆಂಡ ಮೂಜಿತ್ತಿನಿಟ್ಟು ಒಂಜಿ ಕಲೆ ಉಂಡೆ ನಾನು ರಡ್ಡಿ ಕಣ್ಣೆನ್ನ ಉಂಡು ಆ ಕಣ್ಣು ನಿಂಗೆ ಕೊರ್ತು ಕೊರ್ಲೆಂದು ದೇವರ ನಟ್ಟುನೆ ಬೇತೆಯನ್ನು ಅವಳ ನಟ್ಟುಜೆ ఆయన కంకనడి ఆసుపత్రి కొనుదింట్లో అడ్మిట్ మంత్ అనగా ఎండ ఇత్తనే ಮುಟ್ಟದೆಲ್ಲ ನಾ ಹಿಡಿದುಕೊಂಡು ಹೋಯ್ನ ಕಾಸು 10,000 ಕಾಸು ಇತ್ತನೆ ಆ 10,000 ಕಾಸು ಮುಗ್ಗಿ ಒಂದು ಆನಾಗ ಎಂಗ್ಲ ಮುಟ್ಟದೆಲ್ಲದ ಸಚಿನ್ ಅನ್ಪುನ ಇಲ್ಲ ಎನ್ನ ಮಗಲ್ಲ ನೆಕ್ಕೊಂಜಿ ಐಡಿಯಾ ಮಂತೇರು ಇಂಚ ಮೊಬೈಲ್ ಪಾಂಡ ಆವೋ
ತಾಯ್ತಾಳನೆ ನಂಗೆ ಹೆಲ್ಪ್ ಆಗುದು ಪಂಡದು ಆಯೆಲ್ಲ ಎನ್ನ ಮಗಲ್ಲ ಹೆಲ್ಪ್ ಮಂತೀರು ಮಂತದ್ದು ಅವಳು 15,000 ಕೂಡ ಕಟ್ಟಿರೆತ್ತನು ಅಪ್ಪಗನೇ ಕೇಂಡ ನನ್ನ ಅಂಚೆನ್ ಚಾ ಹುಡುಗಿ ಇರು ಕಾಸುಗೆ ಪೋಡಿ ಹೆಚ್ಚು ವಸಂದೇಕ ಕಾಸುಗೆ ಇರು ನೋನ್ಪೋ ಚಿರ್ನ ಮಂಡೆ ಹೆಚ್ಚು ನೋನ್ಪೋ ಚಾನ್ ಕೊರ್ಪೆನ್ ಪಂಡದ ಗೊತ್ತುಂಡೆ ಎಂಗ್ಲಿಗೆ ಮಾತೇರ್ಲೆ ಎನ್ನ ಬಾಲೆಗೆ ಇಡೀ ಊರೇ ಇಡೀ ಉಪಕಾರ ಮಂತದೇರು ಮಾತೇರ್ಲೆ ಎನ್ನ ಬಾಲೆ ಕಾಸು ಕೊಡ್ತೇರು ಅಲ್ಲಿಗೆ ಎನ್ನ ಮಲ್ಲ ಡ್ಯಾನ್ಸ್ ಕೊರ್ಪೇನು ಎಂಕ್ ಎನ್ನ ಬಾಲ ಇನ್ನಿಗೆ ಕಾಸು ಕೊರಿಯರ್ನಲ್ಲ ಎನ್ನ ಬಾಲೆನ ಒರಿಪಾಯ್ಜಾರು ಆಂಡ ಎಂಕ್ಲು ಇಲ್ಲು ಬಿತ್ತಲು ನಾ ಮಾರ್ನಂಚಿನ ಸಿಟ್ಟಿಟ್ಟು ಎಂಕ್ಲು ಇಪ್ತ ಆ ಬಾಲೆಗೆ ಕಟ್ಟೋಡಂಡ ಕಟ್ಟುಜಿನ ಎಂಕ್ಲಿಗೆ ಕನಾಯರ ಬುಡುಪುಜೇರು ಎನ್ನ ಬಾಲೆದನೇನು ಐಕಾದ ಎಂಕ್ ಮಾತೆಲ್ಲ ಎಂಕ್ಲಿಗೆ ಉಪಕಾರ ಮಂತಾರು ಐಕೆ ಎಂಕ್ಲ ಡ್ಯಾನ್ಸ್ ಎಂಕ್ಲ ಬುಕ್ಕ ಮದಿಮೆ ದಪಗ ಮಸ್ತ್ಯನ ಪಂಡೇರು ಮದಿಮೆ ದೆಪ್ಪುನಗ ಆಯನ ಬತ್ತಿನ ಎಡ್ಡೆ ಕಾಸು ಪೋಡು ಐಕ್ಕೋಸ್ಕರ ಮದಿಮೆ ದೆತ್ತನೆ ಅಂದು ಅಂಡ ಈ ನಿಕ್ಲು ಮದಿಮೆ ಏತ್ ಬಂಗಡ ದೆತ್ತದಾರಂದು ನಿಕ್ಲ ಬಾಯಿಡೆ ಕೇಂಡನಕ್ಲೆ ಗೊತ್ತಾಪನೆ ಈರಾವಡೆನ ಮೆಗ್ಗಿ ಗುರುಪ್ರಸಾದ್ ಐತ ಬಗ್ಗೆ ಪಲ್ಲೆ ಅಕ್ಕನ ಮದಿಮೆಂದು ಪಂಡೊಂದಿತ್ತೆ ಅಂಡ ಆಯಾಗ ಅವು ಎತ್ತಿಜಿ ಆಯಾಗ ಋಣ ಇಜ್ಜಾಂಡು ಅಂಚಾದು ಆಯನ ಒಂದು ಆಯದ್ದು 1 ವರ್ಷದೊಳ ಮದಿಮೆ ಆವಡು ಇಜಿನ 3 ವರ್ಷ ಪೋಡೊಂದು ಪಂಡೇರು ಐಕ್ ಎಗ್ಗ ಈ ನಮ್ಮನೆ ಆನಾಗ ಎನ್ನ ಬಾಲೆ ಜೋಕುಲೆ ನಿಂಕ್ ಪತ್ತೊಂದು ಕುಲ್ಯಾರ ಧೈರ್ಯ ಇಜ್ಜಂದೆ ಪೊದು ಬತ್ತುಂಡು ಮದ್ಮೆ ಮಂತದು ಕೊರಿಯ ಆನ ಮದಿಮೆದಪ್ಪಾಗ 1 ರೂಪಾಯಿ ಕಾಸು ಇಜ್ಜಂಡು ಎಂಕ್ ಎನ್ನ ಫ್ಯಾಮಿಲಿದು ಎನ್ನ ಎನ್ನ ಮೈತನನ ಬಡದ್ದಿ ಭಾವನ ಬಡದ್ದಿ ಎನ್ನ ಸ್ವಂತ ಸಂಗಾಡಿ ಮಾತೆಂಕ್ಲಿಗೆ ಸಹಾಯ ಮಂತೇರು ಮುನಿರೆ ಕರೆತಾಗಲ್ಲ ಒಂದು ಜಿಲ್ಲಾದಾಗ್ಲು 25,000 ಸಾಲ ಮಂತೆ ಕೊರಿಯರ್ ಎಂಕ್ಲಿಗೆ ಬೊಕ್ಕ ಒಂದು ತಿಕ್ಕಡು ಕಾಕಾಜಿ ಕೊರಿಯರ ಪೋಯೆ ಅವಳು ಕಷ್ಟ ಪಂಡದನಗ ಎಂಕ್ 25,000 ಅಕ್ಲು ಕೊರಿಯರು ಮಾತೆರ್ಲ ಕೊರ್ದು ಬಡ್ಡಿ ಇರ್ದು ದೆತ್ತದು ಬೊಕ್ಕೊಂಜಿಲ್ಲಲು ಎಂಕ್ 1 ಲಕ್ಷ ಕೊರಿಯರು ಬಡ್ಡಿ ಇಜ್ಜಂದೆ ಐನ್ಲ ಮಾತೆಂಗ್ಲೆ ಕೊರ್ದು ಎನ್ನ ಬಾಲ್ಯದೊಂದು ಮದಿಮೆ ಬಂಗಾರದ ಆಲ ಬಾರ್ದಿಜಿ ಆಂಡ ಆಯನೊಂದು ಆಸೆಗೆ ತಕ್ಕ ಮದಿಮೆ ಎಂಜಿ ದೆತ್ತದು ಅಲ್ಲೇನೊಂದು ಪೊರ್ಲುದ ಪೋಡಿಗೆ ಆಲ ಒಗ್ಗುದಾಲು ಅವು ಇಡೀ ದೆತ್ತ ಆಲು ಪೋಯಿನ ಇಲ್ಲ ದೀಪ ಬೆಳಗ್ಲೆಕ್ಕ ಬೆಳಗಾಡು ಅವು ಏರ್ನ ದಿಷ್ಟಿ ಬೂರಂದೆ ಆ ಇಲ್ಲಲು ಆಲು ಬಾಲ್ವಾಡು. ಇವತ್ತಿನ ವಿಡಿಯೋ ನಿಮ್ಗೆ ಇಷ್ಟ ಆಗಿದೆ ಅಂದ್ಕೊಳ್ತೇನೆ. ಇಂತಹ ನೂರಾರು ಸಮಸ್ಯೆಗಳು ನಮ್ಮ ಸುತ್ತಮುತ್ತಲೇ ಇರುತ್ತೆ. ಇದರಿಂದ ಹೊರಬಂದವರು ಕೂಡ ಇರ್ತಾರೆ, ಸಕ್ಸಸ್ ಆದವರು ಕೂಡ ಇರ್ತಾರೆ, ಫೇಲ್ಯೂರ್ ಆದವರು ಕೂಡ ಇರ್ತಾರೆ. ಇಂಥವರ ಎಲ್ಲರ ಕಥೆಯನ್ನು ನಿಮ್ಮ ಮುಂದೆ ತರಲಿಕ್ಕೆ ಪ್ರಯತ್ನ ಪಡ್ತೇನೆ. ಜೊತೆಗೆ ಸಬ್ಸ್ಕ್ರೈಬ್ ಆಗಿಲ್ಲ ಅಂತ ಹೇಳಿದ್ರೆ ಈಗಲೇ ಸಬ್ಸ್ಕ್ರೈಬ್ ಮಾಡಿ, ಜೊತೆಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ.